Today guys, fresh ಬಂಗುಡೆ ಇನಿ ಸಾಯಿಬೇರ್ ಬತ್ತಿರ್ಗೆ ಮತ್ತೆ ದೇವತನ ಬತ್ತ ಅಲ್ಲಿ ನಮಗಿದ್ದೆ ಅಪೂರ್ವ ಬೇಲಂಡು ಒಬ್ಬರ ಆಯ್ ಬಗ್ಗೆ ಏನಂದ ಒಬ್ಬರ ಆಯ್ ಬಕ್ಕನಿಗೆ ಅಪ್ಡೇಟ್ ಕೊರ ನಮ್ಮ ತೋಟಗಾರ ಸಚಿವರು ಆರುಷಿ ಸರ್ ತಗೊಂಡು ಆರು ಒಂಜಿ ದಂಪ 5 ಗಿಂಜ ದಂಪ ಒಂಜಿ ಮಲ್ಲ ದಂಪ ಐಟ 10 ಜನ ಕೊಣಸ್ ಬಡೋಲಿ Hey guys, welcome back to a new vlog. Ini nama Vishnumurti Devasthana Pitata. Aayushi Aarushin Lesondhu yanla Deepakla. Apoorva Uppandhe yanla Deepakla pore. Bale bye tata bye tata. Tata bye bale. Bale appa. Ayu bale bye tata bye. Tata bye. Ja, hi bale. Hi. Hi bale appa. Hi bale. Ah. Kichu kar le flying kichu kar le. पिरोडे आयु आरो आयत नहीं बाबा को आयत नहीं बोलत नहीं आयु वाला पड़ा बोलत नहीं आयु वाला दिनी बोलत नहीं ओ तो जो अंतरे अंदप्पा आयत ना बाबा के ए नाने तरबिया नोडरे स्पेशल इनी दोल बटर जन बेदेनु దాని పోదు కొత్త తెంచేద్దనందు సాకి విరిపోతున్న వాళ్ళు రెడీ అదా పిల్లడ్రే ఎడ్ల ಅಗಲ ಅಗನ ಭಾಷೆ ಬಾತಿರಂದು ದಾಸನ ಬರೈತೆ ರೆಡಿ ಆಯ್ತು 2 ಜನ ఉందేనే ఇది మళ్ళీ అవి తూపినే బలే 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 ఏ ఆయు ఆయు మండాడి కూడా ఫోన్ తెలియద్దు బలే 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 పోయి పోయి సుత్తవారు కొంచెం గమ్మెదు బి గమ్మెన్ అవే అవే అవేందు తిద్దనట్టు చేస్తున్నాడు సుత్తిని బాపు బాండి బలే వాళ్ళు ಒಡ್ಡೆ ತಗೋ ಮಾರ್ತೀನಿ ಮತ್ತೆ ದೇವತನ ಬತ್ತ ಅಲ್ಲಿ ನಮಗಿದ್ದೆ ಅಪೂರ್ವ ಪೋಹ ಮಲ್ದು ಪೋಹ ಅಪೂರ್ಣ ಸ್ಪೆಷಲ್ ಪೋಹ ಅಂಚನೆ ಬರಿಟಮ್ಮ ಚಾ ಉಂಡು ಸಾಮೂಹಿಕ ಒಣತಾ ಒಂದು ನೀವು ಸಾಮೂಹಿಕ ಚಾ ತಿಂಡಿ ಒಂದು ಸಾಮೂಹಿಕ ಅದಲ್ಲಿ 3 ಜನ ಹಾಗಾಗಿ ಸಪ್ರೇಟ್ ರಟ್ಟು ಬಟ್ಟಲು ಕೂಡ ಪೂರ ಸೀರಿಯಸ್ ಉಳ್ಳೇನು ಮಾರೆ ಏನು ಪಾತೀವಿ ಎಲ್ಲ ಬರೆದಿರಿ ಪಾತೀರಿಯಾ bye bye. The next day. Hey guys, good morning. Encholar mata materla ಸೌಖ್ಯ ಅಂದಿಲ್ವಾ ಯಾರು ಸಾರಿ ಕೋಡೆ ವಿಡಿಯೋ ಪಾಡ ಆತಿಜಿ ಮಸ್ತ್ ನಾ ಕಮೆಂಟ್ ಮಲ್ದಿತ್ತಾರೆ ಕೆಲವರು ಮೆಸೇಜ್ ಮಲ್ದಿತ್ತಾರೆ ದಾನಿ ವಿಡಿಯೋ ಪಾಡಿದ ಜಾಗ ದಾನಿ ವಿಡಿಯೋ ಮಾಡ್ತಿದ್ದಾರೆ ಅನ್ನೆ ಫುಲ್ ಬಿಸಿ ಕೋಡೆ ಕೋಡೆ ಯಾನ ಇಡೀ ದಿನ ಫುಲ್ ಬಿಸಿ ಇತ್ತೆ ಕಾಲ್ ನೆಟ್ ಬೇಕಾದ್ರೆ ಕೆಲವು ಕಡೆ ಪೋರೆತ್ತನೆ ಅಂತ ಲೀಗಲ್ ಬೇಲೆಗೆ ಸೊ ಅಂಚ ಐಟೆ ಬಿಸಿ ಪಕ್ಕ ಪಾಡ್ರೆ ಆಯ್ತು ಬಂದಾನೆ ರಾತ್ರಿ ಆಯ್ತಂದ್ರೆ ಸೊ ಅಂಚ ಮತ್ತೆ ನಾನು ಕೋಡನಿಗಳಿಗೆ ಒಂದು ಅರ್ಧ ಕ್ಲಿಪ್ ನಾನು ಮಲ್ದಿತ್ತೆ ಜೋಕ್ಲಿನ ದೇವಸ್ಥಾನಕ್ಕೆ ಹೋಗಿ ನಾವು ಕ್ಲಿಪ್ ಆಡಿದೆ ಅಲ್ಲಿ ತುದು ಬರ್ನಿಗಲಿ ಸೊ ಒಂದು ನೆಕ್ಸ್ಟ್ ಆಯ್ತಾ
ನಮ್ಮ ಅಪೂರ್ವನ ಆಲೂ ಪರೋಟದ್ದು ರೆಡಿ ಆಗ್ತದೆ ಕಾಣೆ ಕಾಣೆ ದೀಪಕ್ ಕೇವಲ ಬಂದಾಗ ಅಲ್ಲಿಗೆ ಆಗ ಆಲೂ ಪರೋಟ ಮಲ್ತು ಪೂಜಲ್ಗೆ ಆಲೂ ಪರೋಟ ತಂದು ಸಾಲ ಬಂತು ಕೊಡ್ತದೆ ತಾಯಿ ಈ ಸತ್ಯನ ಪೂಜೆ ಎಲ್ಲ ಬರ್ಬೇ ಊರು ಬರ್ತದ ಇಲ್ಲಡು ಪೂಜೆ ಫ್ರೆಂಡ್ಸ್ ಅಂಟು ಪೋಪೆ ಬಕ ಭಯ ಬರ್ಬೇದ ಕೋಡೆ ಬರ್ತೀನಿ ಬೆಚ್ಚ ಇಲ್ಲಡು ಪೂಜೆ ಬರ್ಪೆ ಊರಿಗೂ ಕಾಣೆ ಪೋಪೆ ಭಯ ಬರ್ಪೆ ಸೊ ಅಂಚ ಆಯ್ತು ಹಾಗೆ ಆಲೂ ಪರೋಟ ಮಲ್ಪರ ಬಿದ್ದಾಡ್ದೋಳು ಹಾಗೆ ಮಾತಾಡಿಕಲ್ಲ ಸೊ ಅವೇ ಅಲ್ಲಿ ಮುಲ್ಲೆ ನಮ್ಮ ದೀಪಕ್ ಶೆಟ್ಟಿ ಏನೇ ಬರ್ತದೆ ನಿನ್ಬೆ ಆಯಿನ್ ಬರ್ತಂದೆ ಇಂಚು ನಮ್ಮ ಸಾಧಕ ಕಾರು ಬರ್ತಂದೇರು ಆರು ಬಿಟ್ಟ ಅದೇ ಚೆನ್ನ ಅಂತಲೇ ಸೀಟ್ ಅಯ್ಯ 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 ಅಲ್ಲ ಡ್ಯಾನ್ಸ್ కనిపిరపో సి ఉండైట్ సి ಅಡ್ಡಿಗೆ ಕುಜಾಲ್ ತಿಕ್ಕೊಂಗೊಳ್ದು ಟಯರ್ಡ್ ಬಕದಾಲತ್ ಸುಂತುಲೆ ಪಿಕ್ಕಾಸ್ ನಮ್ಮ ಇಲ್ಲದ ಈಗ ಅಮ್ಮ ಕಡೆ ಬಾಡ್ತೀನಿ ತುಲೆ ಇವತ್ತು ಉದ್ದದ ಪಿಕ್ಕಾಸ್ತುಲಿ ನಮ್ಮ ಮತ್ತೆ ನಮ್ಮ ಬಸಾಲ ನಡ್ತೀರಮ್ಮ ಕೋಡೆ ಮರಣಿ ದೀಪಕಡ ಗುರಿಗೆ ಪರ ಬಂದು ಎಲ್ಲರ ಬಂದಿತ್ತೀರಿ ದೀಪಕಡ ಕಾಣೆ ಗುರಿಗೆ ಪರ ಬಂದು ಆರೇ ಬೇಗ ಕಾಣ್ಲಾಕದ ಗುರಿಗೆ ಎತ್ತದ ಪೂರ ಮಲ್ದೇರು ಬಕ ಕೈ ಬೇನೆ ಕಾರ್ ಬೇನೆ ಅನ್ಪೇರು ಮೇರೆ ಪುರ ನೀವು ಇತ್ತು ಐಕ್ ಏನಾಲ್ ಪರ ಇದು ಏನಾಲ್ ಪರ ಐಕ್ ಐಕ್ ದೊಂಪ ಪಾಡ್ರಿ ಯಾವ ಮಲ್ಲೆ ಜಾಣಾನ್ ಬುಲೆ ಅಣ್ಣಾನ್ ಹೇಯ್ ವಾಟ್ ಆರ್ ಯು ಟಾಕಿಂಗ್ ಮ್ಯಾನ್ ಬರ್ತಾ ಇದ್ದೀರಾ ಇನ್ನ ನೆಟ್ ನೀರು ಬರ್ಪುಜ ನಲ್ಲಿಡು ಪೈಪಿಡು ಓಕೆ ಓಕೆ ಮಲ್ಲೇಜಿ ಮಾರ ಆರ್ನ ಪುರ ಕೇನೊಡ್ಚಿಯ ಪಕ್ಕಡೆ ಆರು ಒಂಜಿ ದಂಪ 5 ಗಿಂಜ ದಂಪ ಒಂಜಿ ಮಲ್ಲ ದಂಪ ಐಟು 10 ಜನ ಕೊಣಸ್ ಪಡೋಲಿ ನಮ್ಮ ತೋಟಗಾರ ಸಚಿವರು ಆರುಷಿ ಶೆಟ್ಟರು ತಗೊಂದುಲ್ಲೇರು ಪುರ ವೀಕ್ಷಣೆ ತಂದುಲ್ಲೇರು ನಮ್ಮ ಕೃಷಿತ ಎಂಚ ಬೆಳವಣಿಗೆ ಪುರ ಉಣ್ಣೊಂದು ಗಾಸಿತ್ತು ನಮ್ಮ ಬಂಗುಡದ ಕೈಪ ಒಂದುಂಡು ಇಲ್ಲಾಡು ಆಪುರನ ಸ್ಪೆಷಲ್ ಬಂಗುಡದ ಕೈಪು ಕಡೆದ ಬರ ಜೀತಲು ಯಾನು ಮಂಚಲ್ ಹೋಗಿತ್ತೇನೆ ಪನ್ಪಟ್ಟಿ ಇಟ್ಟೇ ಅದು ಇನ್ನೊಂದು ತುಲೆ ಗಾಯ್ಸ್ ಫ್ರೆಶ್ ಬಂಗುಡೆ ಇನ್ನೀಗ ಸಾಯಿಬೇರು ಬತ್ತಿರ್ಗೆ ಯಾರು ಮಾತ್ರ ಇಲ್ಲ ಅಡಿತಿದ್ದದಾಗ ಸೊ ಫ್ರೆಶ್ ಬಂಗುಡೆ ಕೈಪಿನಿ ಅದೇ ಒಂಚೂರು ಸಾರು ರೆಡಿ ಆಗೋದುಂಡು ಫ್ರೈ ಉಂಡಾ ಓಕೆ ಒಂದು ಬಯ್ಯಕ್ಕೆ ನಮಗೆ ಎತ್ತಿಪಿನಿ ಮಸಾಲ ಪಾಡ್ದು ಎಟ್ಟಣ್ಣ ಮೀನು ಫ್ರೆಶ್ ಇತ್ತನಾ ನೋಯ್ಸ್ ಸೊ ಗಾಯ್ಸ್ ಹಿಂಗ್ ಕೋಡೆ ಲಾಗ್ ಅಪ್ಲೋಡ್ ಮಾಡ್ಬಾರ ಆದಿತ್ತಜಿ ಐಕ್ ಸಾರಿ ಏನು ಪಂಡೆ ಆಲ್ರೆಡಿ ನಿಗಲಿಗೆ ಐಕ್ ಮೆನ್ಷನ್ ಮಾಡಿದೆ ನಾನು ಬೇರೆ ವಿಷಯ ಒಂಚೂರು ಅಂಚಿಂಚು ಬಲ್ಪಾರ ಇತ್ತಲು ಅಂತ ಲೀಗಲ್ ಪ್ರೊಸೀಡಿಂಗ್ಸ್ ಇತ್ತನು ಕೆಲವು ಸೊ ಅಂಚ ಎಲ್ಲೆಲ್ಲ ಆ್ಯಕ್ಚುಲಿ ನಾನು ಇಜ್ಜಿ ಎಲ್ಲೆಲ್ಲ ಬಿಸಿ ಇಲ್ಲೇ ಎಲ್ಲೆಲ್ಲ ಹಿಂಗೆ ಕೊಡ್ಲಾಕ್ ಬೋರ್ಡು ಅಂತ ಕೆಲವು ಬೇಲಂಡು ಒಬ್ಬರು ಆಯ್ ಬಗ್ಗೆ ಏನಂದು ಒಬ್ರು ಆಯ್ ಬಕ್ಕನಿಗೆಲ್ಲ ಅಪ್ಡೇಟ್ ಕೊಡ್ತಾವೆ ಏನಂದ ವಿಷಯ ಪುರ ಸೊ ಅದ ಮಟ್ಟ ದಾಲ ಏನು ಪಂಡ್ರೆ ಆಪುಜಿ ಆಯ್ ಬಕ್ಕನಿಗೆಲ್ಲ ಏನಾಯ್ತಲ್ಲ ಬಂತ ವಿಷಯ ಎಂಕ್ ಆ್ಯಕ್ಚುಲಿ ನಮ್ಮ ಸಬ್ಸ್ಕ್ರೈಬರ್ ನಮ್ಮ ಒಂಜಿ ಸಬ್ಸ್ಕ್ರೈಬರ್ ಲಾಯರ್ ಅವ್ನು ಕುದರ್ ಏನು ಮೆನ್ಷನ್ ಮಲ್ಪೊಡಿ ದೇಪ ನಾನು ಮಸ್ತ್ ಹೆಲ್ಪ್ ಮಾಡಿದೆ ಮರಣೆಂಚಿ ಎಂಕ್ ಪರ್ಸ್ನಲ್ ನಂಬರ್ ಕೂಡ ಕೊಡ್ತು ಕಾಂಟ್ಯಾಕ್ಟ್ ಮಲ್ಪಿ ಬಂದು ಕೂಡ ಬಂದಿತ್ತೇವೆ ಸೊ ಅವ್ರನ್ನ ಪುದರ ಮೆನ್ಷನ್ ಮಲ್ಪೊಡಿ ಯಾರು ಸ್ಟೇಷನ್ ಕೂಡ ಬಾತಿ ಇರೋದು ಪೂರ ಆರು ಎಂಕ್ ಮಸ್ತ್ ಹೆಲ್ಪ್ ಮಾಡಿದೆ ಸೊ ಅವ್ರನ್ನ ಪುದರ್ ಪದ್ಮನಾಭ ಬಂದು ಮಸ್ತ್ ಥ್ಯಾಂಕ್ಸ್ ಪದ್ಮನಾಭ ಬೇರೆ ಇದಕ್ಕೆ ಸೊ ಅವೇ ಪನ ಜಾಬ್ದ ವಿಷಯ ನಾನು ಇರಗಿಲ್ಲ ಪನ್ಪಿನಿ ಏತೆ ಒವ್ವೇ ಏಜೆನ್ಸಿ ಪಡು ಏನಲ್ಲ ಪಡು ನೀವು ಒಂಚು ಕಾಸು ಕೊರ್ರೆ ಇಂಡಿಯರ್ಲ ಪೋಡ್ಚಿ ಫಸ್ಟ್ಗೆ ಕಾಸು ಕೊರ್ಪಾಡಲ್ಲ ಐತೆ ಏತ್ಲ ನೀವು ನಂಬಿಕೆ ಪಡ್ ನಿಗಲೆ ಆಗಲ್ಲ ಮಿತ್ತು ಬಟ್ ಒಂಜಿ ಅಗ್ರಿಮೆಂಟ್ ಮಲ್ದೊನ್ನೆ ಕಾಸು ಕೊರ್ಪಿನ ಅಂಟ ಯಾನ್ ಮಲ್ದಿಜಿ ನಮ್ಮಲ್ಲಿ ಎಣ್ಣೆ ಬನ ಊರು ತಗ್ಲತ್ತ ಅದ ಅಂತ ಇಂಚ ಅಂತ ಅದಾಗ ಜಾಬ್ದಲ್ಲ ಟೆನ್ಷನ್ ಪುನಃ ನಮಗೆ ಒಬ್ಬರು ಮಂಡೆ ಬರ್ಪುಜಿ ಬಟ್
ಯಾನ್ ಇರೇಕ್ಲ ಬಂದ್ಬಿ ನಮ್ಮ ಕುಡ್ಲದಾಗಲು ನಮ್ಮ ಉಡುಪಿ ಕುಡ್ಲದಾಗಲು ಪೂರ ಇಂಚ ಮಂಗೆ ಅವರ ಬಲ್ಲಿ ಕುಡ್ಲ ಉಡುಪಿದಾಗಲು ಅಂತ ಇರೇಕ್ಲ ಅವರೇ ಬಲ್ಲಿ ಬಟ್ ನಮ್ಮ ಊರದಾಗಲು ಇಂಚ ಏಪಲ ಮಂಗೆ ಅವರ ಬಲ್ಲಿ ಬಂದ್ಬಿನಿ ನಾನು ಪನ ಏನ್ ಚೇಂಜ್ ಮಲ್ತದ ಕಾಸು ಪೂರ ಸಾಲ ಮೂಲ ಮಲ್ತದ ಕಾಸು ಆಕ್ಚುಲಿ ಬೇತೆಗಲೆ ಪನ ಇಚ್ಚಿನಿ ಪನ್ನ ಕಾಸು ಕಟ್ಟದೆ ಪರ ಬೇಲೆ ಒಂದು ಜಾಬ್ ಪೂರ ಸೇರಬಲ್ಲಿ ಅಂಚೆ ಇಂಚ ಅಂದು ಆಂಡ ಕಡೆಗೆ ಎಂಕೆ ಅಂಚಿನ ದಿನ ಬತ್ತನು ಯಾನೇ ಜಾಬ್ ಪಂದ ಯಾನೇ ಏಜೆಂಟ್ ಬತ್ತೋಡಾಂಡು ಸೊ ಯಾನ್ಲ ಏಜೆಂಟ್ ಬತ್ತದ ಕುಡ್ಡದಾಗುಲತ್ತ ಊರದಾಗುಲತ್ತ ಬಂದು ಯಾನ್ಲ ನಂಬಿಯೆ ಸೊ ನಿಗುಲು ಅಂಚ ಏಪಲ ಮಂಗಿ ಆವಡ್ಚಿ ಪನ ಮೋಸ ಪೋಡ್ಚಿ ಇಂಚ ಏಪಲ ಬಕ್ಕದ ಏನ ನಿಗಲೆ ಡೀಟೇಲ್ಸ್ ಪೂರ ಏನ ಪೂರ ಉಂಡ ಪೂರ ನೆಕ್ಸ್ಟ್ ದ ಅವು ಎಲ್ಲ ಮೇ ಬಿ ಎಲ್ಲ ಏನು ಅಪ್ಡೇಟ್ ಕೊರ್ಪೆ ನಿಗಲಿಗೆ ಸೊ ಅವೇ ಸಾರಿ ಹೆಂಗೆ ಡೈಲಿ ಲಾಗ್ ಬಿಡ್ರೆ ಆತಜಿ ಕೆಲವರು ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಮಾಡ್ತಿರ್ತಾರೆ ಡೈಲಿ ಲಾಗ್ ಮಾಡಿ ಸೊ ಡೈಲಿ ಲಾಗ್ ಪಾಡ್ಗ ಎನ್ನ ಹೊರದೊಂದೊಂದು ಕ್ಲಿಯರ್ ಆವಡ ಇಡ್ಬೇಕು ಡೈಲಿ ಲಾಗ್ ಪಾಡ್ಬೇನೆ ಸೊ ಇನ್ನಿಗಿದೆ ಗೈಸ್ ನಾನು ಸಿಗಿಗ ನಮ್ಮ ನೆಕ್ಸ್ಟ್ ಲಾಗ್ ಅಂಟಿಲ್ ದೆನ್ ಟಾಟಾ ಬೈ ಬೈ ಟೇಕ್